మీరు ಮೀನ್ ಪತ್ನ ಮಸ್ತ್ ಎಕ್ಸ್ಪರ್ಟ್ ಎದೋಡು ನಿನ್ನ ಮಲ್ತೊಂದಿಲ್ಲ ಇಮ್ಮೆ ನೀದ ಬರ್ಡೇ ಬಾಯ್ ಸೊ ಅಂಚ ಎಮ್ಮೆಲ್ಲ ಮೀನ್ ಪತ್ರ ಬರ್ತದೆ ಗೊತ್ತುಜಿ ಮೀನ್ ಈತ ನಿಮಗೆ ತಿಕ್ಕಜ್ಜಿ ಸೊ ಫೈನಲಿ ನನ್ನ ಚಿಕ್ಕ ಬರ್ತೇನೆ ಮೀನು ಪತ್ತಾರ ತೂಕ ಲಟ್ಸಿ ಏತ್ ಮೀನು ತಿಕ್ಕು ನಂದು ಯಾನ್ ಎಲ್ಲಪ್ಪನ ಮೀನು ನಿತ್ತೈತೆ ಮಲ್ಲ ಆತ ಮಧ್ಯಾಹ್ನ ಹೊತ್ತು ಬರ್ರ ಅಲ್ಲಿ ಇತ್ತು ಕೊಡೆ ಆತನ ಮಾತು ನಿಕ್ಲೆ ನರ್ಜನ ತುಂಡ ಕುಸ್ತಿ ಪಾಟಲಾಗ ತೋಜುವ ಇಂಚಿ ಪ್ಲೇಸ್ ಉಂಟಾ ನೀನು ಒಳಗೆ ಹೋಗಿದ್ದಾರೆ ಅವರು ಫೈನಲಿ ಅಪ್ಪ ಮಲ್ಲ ಪಂಜಿ ಬುರ್ಲೆ ಕಾಂಡ್ ಮಾತ ಎರುಕ್ಕುಲು ನೀರ್ಗೆ ಜತ್ತ ಮಾತ ಎರುಕ್ಕುಲು ನೀರು ಜಗತ್ತ ಕಾರ್ಜಿಕ್ಕಂದ ಗುರನ್ ಕೆರೆಗೆ ಹೋರಾತಿ ಜೇ ಬೆಲ್ತಾನೆ ಶೋರೂಮ್ ಅಣ್ಣ ಅಲ್ಲ ಪ್ರಜ್ವಲ್ ಭಯ ತೊಂದೆ ಬಯಲಾಗ ಬಂದಲ್ಲಿ ಮಲ್ಲ ಇಂದು ಬೈನದಲ್ಲಿ ಪಂಜಿ ಹಂಚಿ ಭಾರಿ ಮಲ್ಲ ಪಂಜಿ ಒಂದು ಗುಂಡಿಂಟ ಪಾದಂಡಿ ಅಂಚೆ ದಾಲಾಬಜಿ ಅಂಚೆ ಮೇಲೆ ಇನ್ಸೂರ್ ಇದ್ದ ಏರೆಗ್ ಹೋಲ್ತುರ್ದು ಬೇ ಎಂಕೆ ದುಂಬು ಸ್ವಿಮ್ಮಿಂಗ್ ಮಾಡ್ಬೋದು ಜನನೇ ಪಾತೊಂದೆ ಎಂಬೆ ಬೇ ಹಿಡ್ದು ಮಲ್ಲ ಸುಬ್ಬಾಗೆ ಏರೇನು
ಏನ ವೈಪಾಚಿ ಮೇವು ಕೂಗ್ರ ಎಲ್ಲಿದ್ದಾರ ಅವರು ಇಲ್ಲಿ ಬರ್ದು ಮತ್ತೆ ನಿಕ್ಲೆ ಮಾತಾಗ ಕೈ ಕೊಡ್ದು ಏನಂತ ತೀರ್ತು ಮಾಡಿದ್ದೀನಿ ನಾನು ಮಲಂಬೆ ಅಂಚವರ ಬತ್ತೇನೆ ಬುಡ್ಬುಜಿ ಬರ್ತಮೇವು ಕುಕ್ರ ಜಪ್ಪರ ಅದನ್ನ ವಿಘ್ನೇಶ್ ಇನ್ನು ತಪಸ್ಸು ಅಂತನ್ಲೇನ ನೀರ್ದಲೆ ಬೇಂಜಿ ಮಲ್ಲ ಪೆರ್ಮರಿ ಬರ್ಲಾಗ ಬೂರ್ವಿ ಮಾರೆ ಇತ್ತ ನನ್ನ ಅಜ್ಜ ಕೊಂಚ ಇನ್ಸೂರು ತಿಕ್ಕಿದ ಅಂದು ಅವ್ರು ಚಿಕ್ಕ ಇದು ಮುಳುಗು ನೋಡೋದಲ್ಲಿ ಲಗಮೆ ಓ ಎಲ್ಲೆಲ್ಲ ಜೋಕ್ಲೆ ಇದಡಿ ಏತ್ ಮೀನು ಬರ್ತದರಿ ಮಗ ಒಂಜಿ ಮೀನಿಲ್ಲ ಮೀತು ಒಜ್ಜಿ ಅತ್ತಿ ಆಯ್ದ ಇಂದು ತೋಟವಾಡ ಮೀನು ಮಾತ್ರ ಮೂಲ ರಡ್ಡು ಎರ್ಮೇಲು ಮೀನು ಒಂದಿಲ್ಲ ತೋದಿನ ಮೀನು ಎಂಜ ಒಂಜ ಒಂಜಿ ರಡ್ಡು ಮೂಜಿ ನಾಲು ಆಜಿ ಮೂಲುಂಡು ತಿಕ್ಕಾಗ ನಾನು ನಿಕಲ್ ನಂಜಿ ಮಲ್ಲ ಮೈಪುಚೂಡಿ ಕಟ್ಟು ಮೈಪುಚೂಡಿ ಹೇಗೆ ठीक है ಮೈ ಪುಚುಡಿದೆ ಈಗ ಅಡಿಪಾರಲ್ಲ ಅತ ಪುಡಾಸ್ ದೆಪ್ಪು ಮೂಲಿ ಎಲ್ಲಿ ಇಗ್ಗೆಲ್ಲಿ ಈ ವಿಗ್ಗೋಲಿ ಈ ವಿಗ್ಗೋ ಒಲ್ಲಿ ಮಾದೇಶ ಅವ ನೀರು ಡೈಲೆ ಪುನಃ ಮಾದೇಶ ಅಲ್ಲ ಅಲ್ಲ ವಿಗ್ಗೋ ಒಂದೇ ಚಿಕ್ಕ ಚಿಕ್ಕ ಹೌದಾ ಈಗ ಒಂದು ಮರ್ದು
ಹಾಂ ಹಿಂದೆ ನೆಕ್ ಬಂಗಾರಿಗೆ ಯೂಸ್ ಮಾಡ್ತಾರೆ. ಬಂಗಾರಿಗಲ್ಲ ಈ ನೆಕ್ ಮರ್ದು ಬಿಟ್ರಾತ ಇದು ತಿತ್ತುಂಡು ಅದೇ ಅನ್ಬೇಕ ಯಾನೆ కొంచెం బాగా పడు తూపానా పెంచండి అమలాదు ಆಯ್ದು ನಿಕ್ಲೆ ಗತಿ ರಡ್ ಮಧು ವಾಡ್ದಿಂದ ಅಮ್ಮಲ್ಗೆ ಮಿತ್ತು ವಾಡ್ತದೆ ಮದಿಜ್ಜಿ ಇನ್ನೆ ಕುತ್ತ ರೆಡಿ ಆತನೆ ಎಮ್ಮೆ ಮತ್ತೆ ಮೀನು ಗೊತ್ತುವೇನ ದಾಯ್ತ ಗೊತ್ತುವೇನ ದೇವರೇ ಗೊತ್ತು ಒಂದು ಹಿಂದೆ ಹೋಗು ಚಡ್ಡಿ ಅನ್ನು ಗೊತ್ತಾಂಡ ನಿಂಗೆ ಒಂದು ಹೋಗು ಚಡ್ಡಿ ಅನ್ನು ಗೊತ್ತಾಂಡ ನಿಂಗೆ ಅವು ಹಿಂದಿ ಕತಿ ಇನ್ನು ಪಂಚದಲ್ಲೇ ವಾಡಿರತ್ತ ಬಲ್ದುತ್ತ ಲವ್ ಚಡ್ಡಿ ಇಂದ ಅಪ್ಪನೇ ಅದಿ ಲಂಗೋಟಿ ಅತ್ತಿ ಲಂಗೋಟಿ ಅಂಡ ಹಾಕಿ ಈ ತಿನ್ನಿ ಪೂಜೆ ಬೂಟಿ ಕಟ್ಟಿ ಈ ಚಡ್ಡಿಡ್ಬೋದು ಎಕಡೆ ಇನ್ಸೂರ್ ಸಿಕ್ಕಿದ ಅನ್ನ ಅಜ್ಜ ಓಲ್ ತಿಕ್ಕಿದೆ ಓಲ್ ಅಂದವೆ ಅವಳ ಆ ನೆಟ್ಟು ಬಲ್ಲೆಡ್ ಮೇಲೆ ತಿಕ್ಕೊಂಡ್ವಿ ಅಲ್ಪ ಗುಂಡಿಜ್ಜಿ ಒಯ್ಲು ಮಾತ್ರ ಅಲ್ಪ ಓಲ್ ಇದ್ಕೊಂಡ ಓಲ್ಪ ತಿಕೊಂಡ್ರ ಓಲ್ಪ ಒಮ್ಮೆ ದೊಡ್ಡ ಓಪನ್ ಐತೆ ನಿಕ್ಕ ಹಂಚಿದ ಅದು ನಾರಾವಿಗೆ ಅದು ಬರ್ತದಲ್ಲ ಹಂಚಿದ ಅಂದು ವೇಣೂರು ಮುಟ್ಟವನ ಅತ್ತಿ ಫೋನ್ ಹತ್ತಿ ಬಿಡ ಚಡ್ಡಿ ಮಾತ್ರ ಫೋನ್ ಹಂಚಿದ ಹೆಂಜ ಕೋಲ ಜಾರಂದವು ತಿರ್ತು ಮತ್ತೆ ತಿರ್ತು ಜಾರನ ರಂದೆ ಕಾತುಕೊಳ್ತೇನೆ ಮೀನು ಕೊನವರಂದೆ ಮುಲ್ ಗರ್ನಲ್ ಮಾಡಿದ್ದೇವೆ ಚಿಕ್ಕ ಪಂತೊಂದು ಮುಲ್ತು ವಸಂತ ಹೊಡೆದ್ರೆ ಅದು ಮಾತೊಂದು ಅವ ಆಯ್ತು ನೆಕ್ ಇನ್ನ ಹಾಪಣದ ಅಮಲ್ ಹಾಪಣ ಬರ್ಪಣದ ಬಿಜೆ ಎರಡು ನಟಿಗಾಲ ಆತಾ ಆಯ್ತು ಐನ್ ಸೂಡಿ ಇನ್ನು ಪುಗ್ಗೆನೇ ಮಾಡ್ತೀವಿ ಈಗ ಸೀತಾರಾಮರ ಸುದಕ್ಕೆ ಜತ್ತಿ ಕೋಲನ್ನು ಕುಟ್ಟುತ್ತಾ ಇದ್ದಾರೆ ಯಾವುದಕ್ಕೆ ಮಾಂಟೆಗೆ ಮುಟ್ಟಿದರೆ ಚಂದಿ ಮಾತ್ರ ಕೋಲವಲೆ ಬಾಕಿ ಕೋಲವಲೆ ಬಾಕಿ ಅಲ್ಲಿ ಕ್ಯಾಕ್ ಹೋಗ್ಯಾರ ಅಷ್ಟು ತಲ್ಲಿ ಏನು ಜಾಸ್ತಿ ಆಗಿದೆ ಮೊಗಲ್ ಅರ್ಜನ ಮೀನಿಗೆ ಹಾಕರಂದು ಕೋಲ್ ಪತ್ತೊಂದಿರು ತೂಳು 10 10 ಅವು ಎಂಚಿನ ಏಕೆ ಕುಟ್ಟಿನೇ ಗೊಬ್ಬರನ ಆತಲ್ಯ ಮತ್ತು ಮುಲ್ ಮೀನು ಭತ್ತ ಗೊತ್ತಾವಣ ಚಿಕ್ಕ ಅವು ಕೋಲ್ಗೆ ಅವು ಮರ್ದು ಹೇಗೆ ವಾಡ್ ನಾವು ಅವೇ ಕೋಲ್ಗೆ ವಾಡ್ದ ಮೀನಿಗೆ ವಾಡ್ನ ಪಿಂಕನೇ ಎತ್ತಿ ಹೇಗೆ ವಾಡ್ನಿ ಹೇಗೆ ಅವು ನಮ್ಮ ಬಂಗಾರ ಮಲ್ಪ
ಮತ್ತೆ ಇರುಮುರ್ಕಾಯ ರೀ ಈರ್ನ ಬಂಜಿ ಗಣಪತಿ ಬಂದಿಲ್ಲ ಕೊಂಡು ಅವು ಮಿತ್ತೆ ತೇಲೊಂದಿಪ್ಪು ಹೋಗುದು ಇವತ್ತು ಹೆಚ್ಚುಪ್ಪ ನಂದು ಬೇಗ ನಾನು ಬರ್ತದೆ ಆತ ಅಂಚನ ಪಾರ್ಟಿ ಗಮ್ಮತ್ತುಂಡಿಗೆ ಅಂಚ ಮೀನು ಕೊರ್ಲಿಕ್ಕೆ ಅಂದು ದುಡ್ಡು ಅವನು ವಿಘ್ನೇಶ್ ನೀ ಪತ್ರ ಪತ್ತೊಂದು ಹೋಪೇನ ಅಂತ ಹೋದು ನಾನು ಅವನೇ ಕಾತು ಹೊಲ್ದೆ ಹೊಲ್ದನು ನಾನು ಎಲ್ಲೆಲ್ಲಿದೆ ನಮಗೆ ಬೋಡ್ತೆ ಮಲವಲ್ಲ పోయి ఓల తిక్కి ఆయన వస్తాడు అల్లనా చర్మురి ఓండి ఇంకొంచెం వచ్చి సస్తమా ఇన్న అస్తమా ఇన్నమ్మా ఇంకొంచెం వచ్చి Give me. Bola coach. Yeah. Linti persona. Vale, alfa na. Ini mana? ನಿಕ್ಲೂರ ಮೀನು ಹತ್ತನಕ್ಲೆ ತೊಂದೆ ಹತ್ತನಕ್ಲೆ ನಿಲ್ಲೂರ ಮಾರ ಇಟ್ಟು ಮೀನು ಹತ್ತಾರ ನಿಕ್ಲೂರ ಮೀನು ಹತ್ತನಕ್ಲಲ್ಲ ಬೇ ತೊಂದೆ ಹತ್ತನಕ್ಲಲ್ಲಿ ಮಾರಲಿ ಇವೇನು ಮೀನು ಗರ್ನಲ್ ತಿಕ್ಕುಣ ಒಂದ ನಿಮ್ಮೇನ ಸರ್ಕಸ್ಗೆ ಜಮೀನು ಬತ್ತಿನ ಅವಲ ಫಿರ ವಾಲಿಪು ಮೇನ ಬೊಲ್ದು ಬಾವಟ ಚಡ್ಡಿನ ತೂದು ಅದು ಫಿರವಡು ಉಂಡು ರಾಸಿ ಕಲ್ಸಕ ಬಾಯಿ ಮಾಡಕ್ಕೆ ಮಾರ ಈ ಗಂಟೆ ಮೀನು ತಿಕ್ಕದು ಸಾಧಾರಣ ಈ ಗಂಟೆ ಜಪ್ನಾಕಿ ಈ ಗಂಟೆ ಜಪಡೋದಿಲ್ಲ ಸಾಧಾರಣ ಮೀನು ತಿಕ್ಕದು ಅಂದು ಮೀನು ಬತ್ತದ ಬಕ್ಕ ಇಮೇನ ಚಡ್ಡಿದ ಕಲ್ಲರ್ ತುದು ಬತ್ತದ ಜಾನ್ ಬೊಲ್ತದ ಚಡ್ಡಿದ ಕಲ್ಲರ್ ಆತನ ಮಾರ ಕೆಂಪಿ ಕೆಂಪಿ ತಿಕ್ಕುದು ಅಂದತ ಎಲ್ಲಂಜಿ ರಜೆ ತಿಕ್ಕುದು ಇಮೇಲೆ ಲೆಕ್ಕ ಎಂತ ರೊಡ್ಡಿ ಮಲವಲ್ಲ ಬ್ಯಾನರ್ ಹೊಡ್ದು ಅರುವಕ್ಕೆ ಹೋಗಿ ಬೊಲ್ಲದಲ್ಲಿ ಹೋದ ಪ್ರಜ್ವಲ್ ಮತ್ತೆ ಅರುವಾಗ ಹೋಗಿ ಬೊಲ್ಲದಲ್ಲಿ ಹೋದ ಪ್ರಜ್ವಲ್ ಅಂತ ನಿಕ್ಕ ಅಭಿಮಾನಿ ಹತ್ತವು ತಿಕ್ಕದು
ಮೀನು ತೆಗೆದಿದ್ದೆ ಕೊಂಜಲ ತಿಕ್ಕಜ್ಜಿ ಮಾರ ಗಳಿ ಅಲ್ಲೇ ತಿಗಂಡಿ ಎಲ್ಲಿಲ್ಲ ಉಂಟು ಮಲ್ಲ ಮಲ್ಲ ನಿನ್ನಾತು ಫೈನಲಿ ಮೀನು ತಿಗಂಡು ಕೆಲವು ಇನ್ನು ಎಲ್ಲೆ ಬಲೆ ಎಲ್ಲೆ ಬಾಟಿ ಎಲ್ಲೆ ಮೀನು ಮಲ್ಲ ಬಲಟು ಮಲ್ಲ ಮೀನು ಹಾಂ ಬತ್ತನೆ ಕೊಂಚ ಮೀನು ತಿಕ್ಕ ಮೂರು ಮಲ್ಲ ಮೀನು ತಿಕ್ಕನ್ನ నేను తెలుసు నేను అప్పోలేరియా ఏరు అప్పోలేరు ఏం చెప్పను అవు నేను అప్పనా అవు నేను అప్పనా ఇక్కడ మీను వస్తారు నేను అప్పనా ಗೊತ್ತಜ್ಜಿ ಮಾರೆ నీకు ಶಾಲೆಜ್ಜ నీకు ರಜನೇನಿ ದೇಗ ಮೀನು ವತ್ತಾರನಾ ಮುಖ ಎನ್ನ ಎತ್ತನೇ ಕ್ಲಾಸಿ ಎರಡನೇ ಕ್ಲಾಸ್ ಅಣ್ಣೆ ಎತ್ತನೆ ಆಜಿನೇನ ಆಯವಲ್ಲಿ ಅಣ್ಣೆ ಫೈನಲ್ ಇಂಟ್ಲೆ ಕೊಂಚಿ ಚೂರು ಮೀನು ತಿಗಂಡು ಮಲ ಮಲ ಮೀನು ತಿಗಂಡು ಇಲ್ಲಡೆ ಅಂಚ ಸೊ ಏನು ರೆಡಿ ಮಾಡಿ ತೊಂದಲೇರಿ అయినకి తెతోన్ బేరి తెత్తు పతన్ బర్పేరి చిక్కప్పనకు సో ఎంక్లి ನಾನು ಇಲ್ಲಡೆ ಪಿರಿಯಡ್ ನಲ್ಲ ಟೈಮ್ ಆಂಡ್ ಆಲ್ರೆಡಿ 4 o'clock ಬೊಕ ಐ ಮೇನೊಂಜಿ ಬರ್ಡೇ ಉಂಡು ಅಂಚೊಂಜಿ ಆನೊಂಜಿ ಸ್ಮಾಲ್ ಪಾರ್ಟಿ ಸೊ ಇನಿಕ್ ನಮ್ಮ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲ ಬಾಯ್ ಟೇಕ್ ಕೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಲ್ಲರೆಪ್ಪೆ ಫೈನಲಿ ಈತ ಮೀನ್ ತಿಕ್ಕನು ಮಲ್ಲರೆಪ್ಪೆ ಕಾಜೌ ಕಜವ್ ಕಾಜ ಅಲ್ಲ ಅವು ತಿಮಿಂಗಿಲ್ಲ ಕಿನ್ನಿ ಅವು ಮೀಸದವು ಚಿಕೋಟೆ ಚಿಕೋಟೆ ಚಿಕೋಟೆ